ಎರ್ತೇನ ದೆತ್ತು ಪತ್ತುನ ತುಳುವ ಪಾರ್ದನ ನಿಕುಲು ಮದತರ ನೆನಪಡನ್ನ ನೆನಪಡಕ್ಕ ಈ ತುಳುವ ನಾಡಿಡು ಪುಟ್ಟು ಬಲತಿ ತುಳುವೇರ ನಿಕುಲು ಪನ್ಪಿನೆನ್ನ ಮದತರ ಪೊತ್ತು ನಂದಲ ದೆದುರುಡು ಮೋನೆಗೆ ಉರಿವು ಅರದಲ ಪಾಡುನ ಆ ಗಲಿಗೆಡು ದೈವದ ಒಟ್ಟು ಬಲಕೆ ರೀತಿ ನೀತಿದ ಕಟ್ಟೆನ ತನ್ನ ತಾಂಗ ತರ್ಕದಿನ ಕಂಠ ಸಿರಿಡ್ದು ಪಿದಾಡುನ ಬೀರ ಸಂದಿದ ರಾಗ ನಿಕುಲು ಮದತರ ನೆನಪಡನ್ನ ನೆನಪಡಕ್ಕ ಈ ತುಳುವ ನಾಡಿಡು ಪುಟ್ಟು ಬಲತಿನ ತುಳುವೇರ ನಿಕುಲು ಪನ್ಪಿನೆನ್ನ ಮದತರ ತೂಂಗು ತೊಟ್ಟಿಳ್ಳು ಜೆತ್ತು ಬುಲಿಪನಗ ಅಪ್ಪೆ ಒಯ್ತೊಂದುತ್ತಿನ ಸತ್ಯದ ಸಿರಿನ ರಾಗ ನಿದ್ರೆ ಬರಂದ ಕಣ್ಣು ಬಲಿಪಾನಗ ಅಮ್ಮೆರ್ನ ಜಕ್ಕೆಳ್ಳು ಕೇಂದಿನ ಬ್ರಹ್ಮ ಬೈದೆರ್ಲೆನ ಸಂದಿದ ರಾಗ ಇನಿ ಕಾನಗ ನಿಕುಲು ಮದತರ ನೆನಪಡನ್ನ ನೆನಪಡಕ್ಕ ಈ ತುಳುವ ನಾಡಿಡು ಪುಟ್ಟು ಬಲತಿ ತುಳುವೇರ ನಿಕುಲು ಪನ್ಪಿನೆನ ಮದತರ ಉರತ ಕಂಡೊಡು ಪೊರಿ ಕಟ್ಟದ ಕಾಲ ಬಲ್ಲನು ಮಾತಾನಗ ಉರಬಡಟು ಮೆಲ್ಲನೆ ತಟದು ಬುಟುದು ದೇರ್ನಗ ಕಂಡ ಒರ್ಬಡಿ ಒರ್ಲೊರ್ದು ಇರ್ಲ ಆನಗ ಕಲಂಕ ನೀರು ತಲಕ ಮಲಕ ಆವೊಂದುಪ್ಪುನಗ ಬೆನ್ನಿದಾಯನ ಬಾಯ್ಡು ಬೈದಿನ ಉರಲ ಸಂದಿದ ರಾಗ ಇನಿ ಕಾನಗ ನಿಕುಲು ಮದತರ ನೆನಪಡನ್ನ ನೆನಪಡಕ್ಕ ಈ ತುಳು